ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಶೆಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್. ನಿಖಿಲ್ ಮತ್ತು ಎಂಚಲ್ಲ ಫ್ರೆಂಡ್ಸ್ ಸೌಖ್ಯತೆ ಟೈಟಲ್ ತುದೆ ಗೊತ್ತಿಪ್ಪು ನಿಖಿಲಿಗಿನಿ ಯಾನು ಓ ರೆಸಿಪಿ ನಿಖಿಲ್ನೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲ ಪಂಡ ಬೂತೈ ಫಿಶ್ ಫ್ರೈ. ಸೊ ಮುಂದೆ ಮಲ್ಪರ ಬೋಡಾಪುನ ಇಂಗ್ರೀಡಿಯೆಂಟ್ಸ್: ಟ್ಯಾಮ್ರಿನ್ ಪಲ್ಪ್ ಆರ್ ವಾಟರ್, ಸಾಲ್ಟ್, ಟರ್ಮರಿಕ್ ಆ್ಯಂಡ್ ಫಿಶ್ ಮಸಾಲ ಪೌಡರ್. ಯಾನ್ನೆಟೆ ಹೋಮ್ ಮೇಡ್ ಫಿಶ್ ಮಸಾಲ ಪೌಡರ್ ಯೂಸ್ ಮಂತೊಂದುಲ್ಲೆ ಪಂಡ ಯಾನೇ ಇಲ್ಲಡ್ ಪ್ರಿಪೇರ್ ಮಲ್ದಿನ ನಿಕ್ಲೆಗ್ ನೆದ್ದ ಈ ಹೋಮ್ ಮೇಡ್ ಮಸಾಲದ ರೆಸಿಪಿ ಬೋಡಾಂಡ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಯಾನೈತ ರೆಸಿಪಿ ಶೇರ್ ಮಂತೊಂದುಲ್ಲೆ. ಸೊ ಸ್ಟಾರ್ಟ್ ಮನ್ಪುನ ಹಿಡಿದು ಈರ್ ಮಾತೆನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್ ಫ್ರೆಂಡ್ಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬರೀಟೇಪುನ ನೋಟಿಫಿಕೇಶನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನ ಹಿಡಿದು ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ ನಿಕ್ಲಿಕ್ ಅಪ್ ಟು ಡೇಟ್ ತಿಕ್ಕೊಂಡು ಅಂಚನೆ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮನ್ಪರೆ ಮರಪೊಡ್ಚಿ ಇಷ್ಟ ಆಂಡ ವೀಡಿಯೋಗೂ ಲೈಕ್ ಮನ್ಪಲೆ. ಆ್ಯಂಡ್ ಸೊ ಈ ಫಿಶ್ ಮಸಾಲ ಪೌಡರ್ ಯಾನು ಎಂಚ ಮಲ್ದೆ ಅಂದಿತ್ತೆ ನಿಕ್ಲೆಗ್ ಒಂಚಿ ಕ್ವೆಶನ್ ಬರು. ಸೊ ಸಿಂಪಲ್ ಆದ ಪನ್ಪನೆಟ್ಟೆ ಯಾನ್ ನೆಟ ನಿಕ್ಕಿದ್ದು ನಿನ್ನ ಇಂಗ್ರೀಡಿಯೆಂಟ್ಸ್: ಕಾರ್ನ್ಫ್ಲೋರ್, ಬ್ಯಾಡಗಿ ಚಿಲ್ಲಿ ಬೊಕ್ಕ ರೌಂಡ್ ಚಿಲ್ಲಿ, ಪೆಪ್ಪರ್, ಕೊರಿಯಂಡರ್ ಸೀಡ್ಸ್, ಜೀರಾ ಆ್ಯಂಡ್ ಟರ್ಮರಿಕ್. ನಿಕ್ಲೆಗ್ ನೆಟ ಯಾನು ಡ್ರೈ ಜಿಂಜರ್ ಪೌಡರ್ಲ ಡ್ರೈ ಗಾರ್ಲಿಕ್ ಪೌಡರ್ಲ ಯೂಸ್ ಮಲ್ದೆ ಇಂದೇ ಮಸಾಲದೊಟ್ಟಿಗೆ ಸಪ್ರೇಟ್ ಆದ ನೆಟ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದಿಜ್ಜಿ. ಸೊ ಈ ಪೌಡರ್ಗೆ ಯಾನು ಆ್ಯಡ್ ಮಂತೊಂದೆ. ಸೊ ಇತ್ತೆ ನೆಟ ಮಸಾಲ ರೆಡಿ ಮಂತೊಂದುಲ್ಲೆ ತುಲೆ ಒಂಜಿ ಪ್ಲೇಟ್ಗೆ ಟರ್ಮರಿಕ್ ಪಾಡ್ದೆ ಅಂಚನೆ ಹೋಮ್ ಮೇಡ್ ಫಿಶ್ ಮಸಾಲ ಪೌಡರ್ ಆಯ್ಕೊಂತೆ ಟ್ಯಾಮ್ರಿನ್ ವಾಟರ್ಗೆ ಯಾನು ಸಾಲ್ಟ್ ಪಾಡ್ದು ಪಂಡ ಯಾನೆಟ ಸಾಲ್ಟ್ ರಾಕ್ ಸಾಲ್ಟ್ ಆಯ್ನ ಕಾರಣ ಕಲ್ಲು ಪೊಂತೆ ಕರಗೆರೆ ನಿಧಾನ ಅದೇ ಐಕೆ ಪುಳಿತ ನೀರಿಗೆ ಪಾಡೊಂದೆ. ಸೊ ಇದು ಒಂದು ಲಾಯ್ಕಾದ ಮಿಕ್ಸ್ ಮಂತೊಂದು ಈ ಫಿಶ್ಗೆ ಶೋ ಕಡೆ ಕೋಟ್ ಮಂತದೀವನ್ಗ ನಿಕ್ಲೆಗ್ ಟೈಮ್ ಇತ್ತಂಡ ಅರ್ಧರ್ದು 1 ಗಂಟೆ ದೀಲೆ ಫಿಶ್ ಮ್ಯಾರಿನೇಟ್ ಮಂತುಬೊಕ್ಕ ಟೇಸ್ಟ್ ಅಂತೂ ಸಖತ್ ಆದಿಪ್ಪುನು. ತರಕಾರಿ ಕಜಿಪಿಪ್ಪುನಾಗ ಸೈಡ್ ಒಂಜಿ ಬೂತಾಯಿ ಫಿಶ್ ಫ್ರೈ ಇತ್ತಂಡ ಭಾರಿ ಶೋಕ್ ಆಪುನು ಫ್ರೆಂಡ್ಸ್. ಸೊ ಒಂದು ಜೋಕ್ಲೆಗ್ಲ ಕೊರ್ಲೆ ಈ ಮೀನು ಹಾರ್ಟ್ಗೂ ಬ್ರೈನಿಗೂ ಆ್ಯಂಡ್ ಕಣ್ಣುಗ್ಲ ಮಸ್ತ್ ಎಡ್ಡೆ. ಸೊ ಒಂದು ಪಕ್ಕ ಏನು ಮ್ಯಾಂಗ್ಳೂರ್ ಸ್ಟೈಲ್ ಮಲ್ತೊಂದುಲ್ಲೆ. ಸೊ ನಮ್ಮ ಕುಡ್ಲಡ್ ನಮ್ಮ ಜಾಸ್ತಿ ಯೂಸ್ ಮನ್ಪುನು ಕೋಕೋನಟ್ ಆಯಿಲ್. ಆ್ಯಂಡ್ ಇತ್ತೆ ಒಂದು ಲಾಯ್ಕಾದ ಕೋಟ್ ನೆಟ ನಿಕ್ಲು ಒಂಜೇನು ಅಬ್ಸರ್ವ್ ಮಂತಿಪ್ಪಾರೆ ಕೋಟಿಂಗಿಗೆ ಯಾನು ದಾಲ ಬೇತೆ ಯೂಸ್ ಮಂದಿಜಿ. ಮೈದಾ ಅಕೇಟು ಅತ್ತು ಏನೇ ಎಗ್ ವೈಟ್ ಒಂದು ಮತ್ತು ದಾಲ ಪಾಡ್ದಿಚ್ಚಿ ಯಾನು ಖಾಲಿ ಹೋಮ್ ಮೇಡ್ ಮಸಾಲ ಪೌಡರ್ಗೆ ಯಾನು ಕಾರ್ನ್ಫ್ಲೋರ್ ಆ್ಯಡ್ ಮಂತದ್ದು ಇವಂದ ಓಕೆನಾ. ಆ್ಯಂಡ್ ಕಲರ್ಲ ಒಂದು ಶೋಕ್ ಬರ್ಪುನು ದಾಯಪಂಡ ನಮ್ಮ ಬ್ಯಾಡಗಿ ಚಿಲ್ಲಿ ಯೂಸ್ ಮಂದ ಖಾರಗೆ ರೌಂಡ್ ಚಿಲ್ಲಿ ಏನೈಕ್ ಮಸಾಲಾಗ ಯೂಸ್ ಮಂದೆ ಓಕೆನಾ. ಸೊ ಇದು ಒಂದು ಲಾಯ್ಕಾದ ಮ್ಯಾರಿನೇಟ್ ಆಯ್ರೆ ದಿಕ್ಕ. ಆ್ಯಂಡ್ ಥ್ಯಾಂಕ್ ಯು ಗೈಸ್, ಮಸ್ತ್ ಜನ ಏನ ವೀಡಿಯೋಸನ್ನು ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಗೊಂಡುಲ್ಲ ದಯಮಲ್ ತಂಚ ಮಲ್ಪೊರ್ಚಿ ಸಬ್ಸ್ಕ್ರೈಬ್ ಮಂತದು ನೋಟಿಫಿಕೇಶನ್ ಬೆಲ್ ಐಕನ್ ಪ್ರೆಸ್ ಮಂತದು ತೂಲೆ. ಆ್ಯಂಡ್ ನೆಟೆ ಯಾನೇನ ಫಿಶ್ ಫ್ರೈತ ಕಾವಲಿದಿ ಒಂದುಲ್ಲ ನೆಕ್ಕೆ ಯಾನು ಕೋಕೋನಟ್ ಆಯಿಲ್ ಯೂಸ್ ಮಂತೊಂದುಲ್ಲ. ಕೋಕೋನಟ್ ಆಯಿಲ್ ಪಾಡು ನೆಡ್ದು ನಮ್ಮ ಆರೋಗ್ಯಗ್ಲ ಎಡ್ಡೆ ಪಂಡ ಒಂಜಿ ಗುಡ್ ಫ್ಯಾಟ್ಲ ತಿಕ್ಕೊಂಡು ಅಂಚನೆ ಫಿಶ್ದ ಅರೋಮಲ ಭಾರಿ ಲಾಯ್ಕಾದಿಪ್ಪುಂಡು. ಆ್ಯಂಡ್ ನೆಟದಲ್ಲ ಕಂಡೀಷನ್ ಇಜ್ಜಿ ನಿಕಲ್ ಕೋಕೋನಟ್ ಆಯಿಲ್ ಯೂಸ್ ಮಲ್ಪೊಡೊಂದು ನಿಕ್ಕುಲ್ ಎನಿ ಬ್ರ್ಯಾಂಡ್ ಆಫ್ ಕುಕ್ಕಿಂಗ್ ಆಯಿಲ್ ಯೂಸ್ ಮಲ್ಪೊಲಿ ಓಕೆನಾ. ಇದು ಕೆಲವರಿಗೆ ಟ್ಯಾಮ್ರಿನ್ ವಾಟರ್ ಯೂಸ್ ಮಲ್ಪರೆ ಇಷ್ಟ ಇಜ್ಜೆಂಡ ಲೈಮ್ ಜ್ಯೂಸ್ ಪಾಡ್ಲೆ ಇಜ್ಜೆಂಡ ವಿನಿಗರ್ ಯೂಸ್ ಮಲ್ಪೊಲಿ. ಬೊಕ ಟರ್ಮರಿಕ್ ಅಂತೂ ಮಸ್ಟ್ ಯೂಸ್ ಮಲ್ಪೊಡು ದಾಯ ಬಂದ ಬೂತಾಯಿ ಫಿಶ್ ಮತ್ತೆ ಸ್ಮೆಲ್ಲಿ ಪೊರಲಿಪ್ಪುನ ಕಾರಣ ನಮ್ಮ ಟರ್ಮರಿಕ್ ಯೂಸ್ ಮಲ್ಪೊಡು ಅಲ್ಲ ಅಂತ ಜಾಸ್ತಿ ಯೂಸ್ ಮಂತನ ಬೊಕ್ಕಲೆಡ್ಡೆ. ಸೊ ಇದು ಯಾನು ಫಿಶ್ನ ಮಾತ ಎಣ್ಣೆ ಬೆಚ್ಚ ಆಯ್ಬೇಕ ಒಂಚೊಂಜನೆ ಕಾವಲಿಗೆ ಪಾಡ್ದೆ. ಸೊ ಇದು ನಿಕಲ್ ತೂಲೆ ತವ ಕಾವಲಿಗೆ ದಾಲ ಪತ್ತೊಂದಿಜ್ಜಿ ನೀಟಾದ
ಕಾವಲಿ ಹಿಡ್ದು ಮೀನು ಬುಡ್ಪುಂಡು ಏನು ಒಂಜಿ ಕೈಟ್ ಕ್ಯಾಮರಾ ಪತ್ತೊಂದು ನೆಟ್ಟ ಫಿಶ್ನು ಮಗತು ಪಾಡೊಂದುಲ್ಲ ಅಂಚ ಅದೊಂಚೂರು ಲೇಟ್ ಆವೊಂದುಂಡು. ಫಿಶ್ ಫ್ರೈ ಮಲ್ಪರ ಏರೆಗ್ಲ ಗೊತ್ತುಜ್ಜಿಂದು ನಾನು ಶೇರ್ ಮಂತೊಂದಿಜ್ಜಿ ಫ್ರೆಂಡ್ಸ್. ಬಟ್ ಈ ರೀತಿ ಫಿಶ್ ಮಸಾಲ ರೆಡಿ ಮಂತದ್ದು ಫಿಶ್ ಫ್ರೈ ಮಂತೊಂದುಲ್ಲ ಪಂದು ಯಾನಿಕ್ಲೆನೊಟ್ಟಿಗೆ ಶೇರ್ ಮಂತೊಂದುಲ್ಲ. ಆ್ಯಂಡ್ ಇದೊಂಜಿ ಸಿಂಪಲ್ ರೆಸಿಪಿ ಏರ್ ಬೋಡಂಡಲ್ಲ ಇಲ್ಲಿ ಜೋಕುಲು ಸಮೇತ ಮಲ್ಪೊಲಿ ಅದೇ. ಆ್ಯಂಡ್ ನಿಕ್ಕಲೆ ಆಯ್ನಾತ್ ಇಲ್ಲಡೆ ಹೋಮ್ ಮೇಡ್ ಫಿಶ್ ಮಸಾಲ ಪೌಡರ್ ಮಲ್ತದ್ದು ದೀವೊನ್ಲೆ ಆರೋಗ್ಯಗ್ಲ ಎಡ್ಡೆ ಬೊಕ್ಕ ನಮಕ್ ಒಂತ ಜಾಸ್ತಿ ಕ್ವಾಂಟಿಟಿ ಮಲ್ತು ದೀಂಡ ನಮಕ್ ಏಪ ಬೋಡು ತುಲೆ ಅಪಗ ಯೂಸ್ ಮಲ್ಪರ ಹಾಕೊಂಡು. ಸೊ ಇತ್ತೆ ತುಲೆ ರಡ್ಡ್ ಸೈಡ್ಲ ಏನೇನು ಶೋಕುಡು ಅವೇನು ಫ್ರೈ ಮಂತೊಂದುಲ್ಲ. ನಿಕ್ಲಿಂಗ್ ಮಾತ ಈ ವಿಡಿಯೋ ಇಷ್ಟ ಆದಿಪ್ಪುಂದು ಎನ್ನೊಂದುಲ್ಲ ಫ್ರೆಂಡ್ಸ್. ಸೊ ಇದೇ ಫಿಶ್ ನೆಟ್ ನಿಕ್ಲೆಗ್ ತೂನಗನೆ ಗೊತ್ತಾದಿಪ್ಪು ಲಾಯ್ಕಾದ ಫ್ರೈ ಆತನಂದು ದಾಯಪಂಡ ಫಿಶ್ ಫ್ರೈ ಆಯರೆ ಜಾಸ್ತಿ ಪೊರ್ತು ಬೊಡ್ಚಿ. ಸೊ ಇದು ನಮ್ಮ ಫಿಶ್ ಫ್ರೈ ರೆಡಿ ಆದುಂಡು. ಗಂಜಿಲ ಫಿಶ್ ಫ್ರೈಲ ಇನ್ನು ಎಂಕ್ ಒಂದು ನೈಟ್ ಏನು ಪ್ರಿಪೇರ್ ಮಂತೊಂದುಲ್ಲ. ಆ್ಯಂಡ್ ಏರು ಮತ್ತು ಹಿಂಗೆ ಸಪೋರ್ಟ್ ಮಲ್ದಾರ್ ಫ್ರೆಂಡ್ಸ್ ಈತ ನೆಟ್ಟ ಹಿಂಗೆ ಸಪೋರ್ಟ್ ಮಲ್ದಿನಕ್ಲೆ ಮಾತ್ರೆಗಳ ಥ್ಯಾಂಕ್ ಯು ಪನೊಂದುಲ್ಲ. ಆ್ಯಂಡ್ ನಿಕ್ಲ ಸಪೋರ್ಟ್ ನನ್ನಲ್ಲ ಬೋಡು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ನಾನು ಆತ್ಲ ಎಡ್ಡೆಡ್ಡೆ ಕಂಟೆಂಟ್ ತೊಟ್ಟಿಗೆ ನಿಕ್ಲೆಗೆ ನೆಕ್ಸ್ಟ್ ವೀಡಿಯೋಡಿ ಅಂತಿಕ್ವೆ. ಅಂಟಿಲ್ ಎನ್ನ ವೀಡಿಯೋಸ್ಗೆ ನಿಕ್ಕಲು ವೆಯ್ಟ್ ಮಂತೊಂದಿಪ್ಪಲೆ. ಓಕೆನಾ? ಥ್ಯಾಂಕ್ ಯು ಸೋ ಮಚ್.